ಬರ್ಪುನ ಓಟುಡು ಕಾಂಗ್ರೆಸ್ ಜೆಡಿಎಸ್ ಒಟ್ಟುಗು ಕೆಲಸ ಮಲ್ಪರೆ ದೇವೆರ್ನ ಇಂಬು ನಟ್ಟೊಂದು ದೇವಸ್ಥಾನಗ್ ಪೋವೊಂದುಲ್ಲೆ ಒಡಿಪು ಚಿಕ್ಕಮಗಳೂರು ಲೋಕಸಭಾ ಕ್ಷೇತ್ರಡು ಓಟುಕುಂತುನ ಪ್ರಮೋದ್ ಮಧ್ವರಾಜ್ ಪಂತೆರ್. ಕಾಪುದ ಕಾಲಾವಧಿ ಸುಗ್ಗಿ ಮಾರಿ ಪೂಜೆದ ಪಗ ಆರು ಸುದ್ದಿ ಮಾಧ್ಯಮದ ಕ್ಲೆಡ ಪಾತೆರಿಯೆರ್. ಕಾಪು ಕಾಲಾವಧಿ ಸುಗ್ಗಿ ಮಾರಿ ಪೂಜೆ ತುಳುನಾಡದ ಜಾತ್ರೆಲಿಡು ಒಂಜಿ ಮಲ್ಲ ಪುದರ್ ಪಡಿತುಂಡು. ಒಡಿಪು ಚಿಕ್ಕಮಗಳೂರು ಲೋಕಸಭಾ ಕ್ಷೇತ್ರದ ಕಾಂಗ್ರೆಸ್ ಜೆಡಿಎಸ್ ಅಭ್ಯರ್ಥಿ ಪ್ರಮೋದ್ ಮಧ್ವರಾಜ್ ಜಾತ್ರೆದ ಪಗ ದೇವಸ್ಥಾನಕ್ಕೆ ಬತ್ತದು ಪೊಸ ಮಾರಿಗುಡಿ ಪರ ಮಾರಿಗುಡಿ ರಡ್ಡೇಕ್ಲ ಪೋದು ಇಸೇಸ ಪೂಜೆ ಸಂದಾಯರು. ಸುದ್ದಿ ಮಾಧ್ಯಮದಕ್ಲ ಒಟ್ಟುಗು ಪ್ರಮೋದ್ ಪಾತಿರ್ದು ಒವ್ವೇ ವಿಘ್ನತಾಂತೆ ಓಟು ಸರಿಯಾದ ನಡಪಡು ಬರ್ಪನ ಓಟುಡು ಕಾಂಗ್ರೆಸ್ ಜೆಡಿಎಸ್ ಒಟ್ಟುಗು ಕೆಲಸ ಮಲ್ಪರೆ ದೇವಿನ ಇಂಬು ನಟ್ಟೊಂದು ದೇವಸ್ಥಾನಗೂ ಪೋವೊಂದುಲ್ಲೆ ಅಂತ ಪಂಡಿರು. ಒಡಿಪು ಜಿಲ್ಲಾ ಜೆಡಿಎಸ್ ಗುರ್ಕಾರ್ಯರು ಯೋಗೇಶ್ ಶೆಟ್ಟಿ ಬಾಲಾಜಿ, ಕಾಂಗ್ರೆಸ್ ಬ್ಲಾಕ್ ಗುರ್ಕಾರ್ಯರು ನವೀನ್ ಚಂದ್ರ ಸುವರ್ಣ, ಕಾಂಗ್ರೆಸ್ ನಾಯಕರು ಉದಯಕುಮಾರ್ ಮುನಿಯಾರ್, ರಮೇಶ್ ಕಾಂಚನ್, ವಿಶ್ವಾಸ್ ಅಮೀನ್, ಹರೀಶ್ ನಾಯಕ್ ಒಟ್ಟುಗಿದ್ದರು.